ಟೀಚರ್ ಪಂಡಿರ ಏನು ಪೂರೈಕು ನೀನು ಎಲ್ಲೆಲ್ಲಿಗೆ ತಿರುಗಲಿಗೆಲ್ಲ ಹೋಗ್ತಾ ಇದ್ದೀಯ ಒಂದು ಶಾಲೆಗೆ ಬರಲಿಕ್ಕೆ ಏನು ಅಲ್ಲ ತುಲ ಕಿಲಿಯೇ ಒಂಚೂರುಲ್ಲ ನೆರಿ ಬೂರ್ದುಜಿ ಸೀರೆ ಇಡತ್ತದು ಮೋನೆಡ್ ಭಕ್ತಿಗೀತೆ ಸಾಂಗ್ ಒಂಜಿ ರಿಲೀಸ್ ಆವೊಂದುಂಡು ಭಾಗ್ಯದಪ್ಪೆ ಭಗವತಿ ಪಂಡದು ಮನೀಶ್ ಕುತ್ತರ್ ಒಫಿಷಿಯಲ್ ಪೇಜ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮತ್ತೆ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಇನಿ ಎಂಕ್ಲಂಚಿ ತರವಾಡಿಲ್ಲಡೆ ಪೋಂದುಲ್ಲ. ಸೊ ತರವಾಡಿಲ್ಲಡೆ ಇನಿ ಸಂಕ್ರಾಂತಿ ಪ್ಲಸ್ ಇಲ್ಲ dinjavuna ಕಾರ್ಯಕ್ರಮ ಒಂದುಂಡು. ಸೊ ಮತ್ತೆ ನವರಾತ್ರಿದ ಪೊರ್ತು ಅಂಚ ಆಯ್ತ ಬಿದ್ದಾಡ್ನು ಅಂಚ ನಮ್ಮಂಜಿ ಜನ ಒಲ್ಲೆರು ಆರಂಜಿ ಭಯಂಕರ ಅಂಜಿ ನೆಟ್ಟೊಲ್ಲೆರುತ್ತಲೇ. ಹಾಯ್ ಅರ್ನ ಕೈ ಚೂರು ಒಂದು ಆತಲ್ಲಿ ಕೈ ಬಂಡ ಒಂಚೂರು ಹುಷಾರಿಜ್ಜನ್ರಿ ಅಂಚ ಅದು ಐನೊಂಜಿ ಪಾರ್ದೀತನ ಇಂಜೆಕ್ಷನ್ ಕೊತ್ತಾರೆ ಆಯ್ತಾ. ಅಂಚ ಮುರುಳ್ಳೆರು ಅಣ್ಣಿ ಅತ್ತಿಗೆ ಮುರುಳ್ಳೆರು ಅಂಚಣ್ಣಿ ಅತ್ತಿಗೆ ಸಾಲೆ ರಜೆ ಇಜ್ಜಿ ಮೊಲ್ಲೆರು ಅಂಚೆ ತರ ವಾಡಿಲ್ಲಡೆ ಪೋಂದಿಲ್ಲ. ಸೊ ಇದಾಡ್ ನನ್ನ ಇಲ್ಲ dinjavuna ಕಾರ್ಯಕ್ರಮದ ಸಂಕ್ರಾಂತಿದ ಬುಧವಾರ ಮನೆ ತುಂಬಿಸುವ ಕಾರ್ಯಕ್ರಮ. ఒక వనసులుండు వనసుండు వనసుడే ಹೊಸ ಅಕ್ಕಿ ಓಟ ಹೊಸ ಅರಿತ ವನಸ್ ಕೈ ನೋಡಿಕೋ ಕೈ ಜವನ್ಯಾಗ ಮರಣ ಚೂರು ಹುಷಾರಿಜ್ಜನ್ ಅಂಚ ಅವು ಕುತ್ತುದೇನೆ ಕೈಕ್ ಅದ ಚೂರು ಹುಷಾರಾಯ್ ಮುರಾಣಿ ಚೂರು ಹುಷಾರಿಜ್ಜಂದೆ ಹಾಸ್ಪಿಟಲ್ದು ಅಡ್ಮಿಟ್ ಆದಿತ್ತಿ. ಓಹ್ ಸುಮಾರು ದಿನ ಅಂಡು ಲಾಗ್ ಇಜ್ಜಂದೆ ಲಾಗ್ ಪಾಡ್ರೆ ಆಯ್ತು ಟೈಮ್ಲ ಇಚ್ಚಂಡು ಒಂಜೆರಡು ಮೂಜಿ ವರ್ಕ್ ಇತ್ತಂಡು ಒಂಜಿ ಸಾಂಗ್ ಶೂಟ್ ಇತ್ತಂಡು ಎಲ್ಲ 18ನೇ ತಾರೀಕು ನಮ್ಮ ಮನೀಶ್ ಕುತ್ತಾರ್ ಒಫಿಷಿಯಲ್ ಪಂಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ನಮ್ಮ ಸಸಿತ್ರು ದೇವಸ್ಥಾನದ ದೇವಿಯರ್ನ ಒಂಜಿ ಸಾಂಗ್ ರಿಲೀಸ್ ಆವೊಂದುಂಡು ಭಾಗ್ಯದಪ್ಪೆ ಭಗವತಿ ಪಂಡದು. ಸೊ ಆ ಸಾಂಗ್ನ ಮಾತೆರ್ಲ ತೋಲೆ ನಮ್ಮ ಇಕ್ ಕ್ಯಾಮ್ರಾ ವರ್ಕ್ ಮಲ್ದ ಎಡಿಟಿಂಗ್ VFX DI ಮಾತ ನಮ್ಮನೆ ಮಲ್ದಿನಿ ಒಂಜಿ ಹೊಸತನ ಉಂಡು ಎಡ್ಡೆ ರೀತಿದ ಒಂಜಿ ವರ್ಕ್ ಒಂದು ಪನೋಲಿ ಲೆಕ್ಕಡ್ ಅವಾಗ ಮಾತ ಸಾಂಗ್ ಹಿಡ್ದಲ್ಲ ಒಂಚೂರು ಡಿಫ್ರೆಂಟ್ ಆದ ಮಲ್ಪರೆ ಟ್ರೈ ಮಲ್ದ. ಮನೀಶ್ ಕುತ್ತಾರ್ ಒಫಿಷಿಯಲ್ ಪನ್ಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬರ್ಕೊಂಡು ಹೊರಡೊಂಜಿ ಪೋಸ್ಟ್ ಪಾರ್ದಿತ್ತೆ ಏರು ಮಾತ ಈ ದೇವಸ್ಥಾನ ತೂತಾರ ಪಂಡದು. ಸೊ ಅಲ್ಪ ಆಲ್ಬಮ್ ಸಾಂಗ್ ಶೂಟ್ ಇತ್ತನು ಎಲ್ಲ 18ನೇ ತಾರೀಕು ನವರಾತ್ರಿದ ಪೊರ್ತುಡು ರಿಲೀಸ್ ಆವೊಂದುಂಡು ಮಾತೆರ್ಲ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ನಿಕಲ್ನ ಅಭಿಪ್ರಾಯನ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಆತ್ ಜಿಂಬೆ ಊಡಿ ಬಾಯ್ ಬಾಯ್ ಸಿ ಯು ಸುರಾತಿನಾತಿ ಬಲ್ಲೆ ಕಡ್ತಿನ ಆತು ಪೋಪು ಜಿಂಬೆ ದಾದಾಲ್ಪುನು ಡೈ ದಿನಾಲ ಕಡಪೇರಂಜ ನದಿ ಓಡಾವ ನನ್ನ ಅವು ಬೆಸ್ಟ್ ಸಾಲೆ ಪೋನ ಒಂಜಿ ರೌಂಡ್ ಕಡ್ತದೆವು ಅಂದ ಅಂದ ಸಾಲೆ ಬೈರಜ್ಜ ದೈ ರಜನ ಅಂಚನ ಮಗ ಸಾಲೆ ಜತ ಜೋಳಿ ಸಾಲೆ ಉಂಡು ಬೋರಜ್ಜಿ ಜೋಳಿ ಮಗ ಆತಾ
ಅಂದು ಮನೆ ಪದ ಗುಲ್ದನ್ನ ಸರಿ ಆತಂದ ಗೊಬ್ಬುದತ ನೀರಿಡು ಮಾತ ಟ್ಯಾಪದ ನೀರು ಪರ್ದು ಕೊನತ್ತು ಜರ ಓ ಮೂಲೆಂಡದ ಹೊರಡಿಂಜಿ ಮೂಲೆ ಆಕ್ಸಿಡೆಂಟ್ ಆದಿತ್ತು ಗಾಡಿ ಮೂಲೆಂಡು ತೊಲಿ ಭಯಂಕರ ಆಕ್ಸಿಡೆಂಟ್ ಈ ಒಂಜಿ ಪ್ರದೇಶ ಒಂಜಿ ಆಕ್ಸಿಡೆಂಟ್ ಆತಿಚಿ ಸುರುವೆ ನಾನು ಅಂದು ಜಿನ್ನ ಮೂಲು ಆಕ್ಸಿಡೆಂಟ್ ಆಪನಂಚಿನ ಝೋನ್ ಅತ್ತ ಬಿಕಾಸ್ ಎಡ್ಡೆ ರೋಡು ಕ್ಲೀನ್ ರೋಡು ಬಟ್ ದಾದಾನ ಒಂಜಿ ಆಕ್ಸಿಡೆಂಟ್ ಆತ ಟರ್ನೆಲ್ಲ ಮಲ್ಲ ಇಚ್ಚಿ ದಾದಾನ ಕೊನದು ದೀತೀರ ಎರಡು ಜನ ಕಿಸ್ಕೋರೊಂದಿರು ಅಡ್ಡೆ ಗಾಡಿದಾಕಲ್ಲ ಚೊಬ್ಬ ಹೋಯ್ನಾಯ್ದುಲಗೆ ತೂ ಅಂದೆ ನೆಂಚ ಬಂಡೈ ಭಯಂಕರ ನಾಯಿ ಅಂದೆ ಪಾಸ ಹಿಂಗೆ ತೂತುಜಿ ಭಯಂಕರ ನಾಯಿಗೆ ಅತ ದುಮೆಸ್ ಪಯ್ಯ ಮಧ್ಯಾಹ್ನ ಹೌದಾ ಮಧ್ಯಾಹ್ನ ಹಿಡ್ದು ಬಕ್ಕ ಅವನು ಸೊನ್ಪುಣಿ ಬಿದಾಡುನಿ ಅಂದ ನಮಗ ಮೇಯ್ನು ಅನಸ್ತತ ತೊಲೆ ವಿಜುವಲ್ ತೊಲೆ ಭಾರಿ ಶೋಕದೊಂದು ವಿಜುವಲ್ ಕಾಡ್ದ ನಡುಟು ಪೈಲೆ ಕಾಪಂಡು ರೋಡ್ ಫುಲ್ ಬೆಲ್ಲೆ ಮೂಲೊಂಜಿ ಬಲ್ಲೆಗೆ ಒಂಜಿ ದೋಲ ತೊಂದರಿಚ್ಚಿ ಏತ್ ಕರ್ತನ್ಲ ಬಲ್ಲೆ ಒಂಜಿ ಬರ್ಪುಣು ತಾನ ಮಾರ ಪದ ಪ್ರದೇಶ ಕರ್ತೋನಪ್ಪು ಟೀಚರ್ ಇತ್ತಿ ಸಾಲೆ ಪೋಪ ನಾನು ಮಾರ ಸಾಲೆ ಬರ್ಪುಣದಿತ್ತೆ ಸಾಲೆ ಎತ್ತ ತಿಕ್ಕುನತ ಈ ಜಪ್ಪ ನಾನು ದಾನೆ ಈ ಶಾಲೆಗೆ ಪೋ ಬೊಕ ದಾದಿಕ್ಕಿ ದಾನೆ ದಾಯ್ ಅಜೆ ಅನ್ಬಿಡ ಟೀಚರ್ ಇತ್ತ ಪಂಡಿರ ಏನು ಪೂರಿಕ್ಕು ನೀನು ಎಲ್ಲೆಲ್ಲಿಗೆ ತಿರುಗಲಿಗೆಲ್ಲ ಹೋಗ್ತಾ ಇದ್ದೀಯ ಒಂದು ಶಾಲೆಗೆ ಬರ್ಲಿಕ್ಕೆ ಏನು ಎಂಚ ಪಾಡ್ಮ ಇರೋದಾ ಕೊನೊಂದಲ್ಲೇ ಬಾಲೆ ಅವರಿಗೆ ಕುಲ್ಲೆ ಅದಾ ಶಾಲೆಗೆ ತೊಂದರೆ ಜೋಕ್ಲು 2 ದಿನ ಮಕ್ಕಳ ಜೋಕ್ಲು ಕ್ಲಾಸ್ ಕಮ್ಮಿ ಅಂಡ ಸಾಮ ಕೈನಮ್ಮನ್ ಕೊಚ್ಚಿ ಬೈಯೋ ಬೇನೆವು ಓಡೆಲ್ಲ ಕೊಚ್ಚಿ ಕಂಟಿಟಿಗಿನ ಫುಲ್ಲು ಬೈ ಬೈ ಫೋನಾಗೆ ಆಲ್ಲ ಕೊಚ್ಚಿ ಟೀಚರ್ನ ಸಾಲೆ ಬತ್ತನು ಸಾಲೆ ಇತ್ತನು ಜೋಕನ ಗೊಬ್ಬೆ ಪರಗೆ ಏನೊಂದುಂಡು ಸಾಲೆ ಹಿಡಿದು ಜಾರಿಗೆ ಶಾಲೆ ಎತ್ತನ ಹಿಡ್ದವರ ಶಾಲೆ ಪೋಯ್ರಿ ಎಂಕಲ್ನ ಪೂರ ತರವಾಡಿಲ್ಲದು ಸೀದಾ ತರವಾಡಿಲ್ಲ ದಿಗಿಲ್ಲ ಚಿಪ್ಪರ ಎತ್ತ ಚಿಪ್ಪರಗು ಪಿಲಿತ ನಾಯಿ ಅಲ್ಲ ಪಿಲಿತ ನಾಯಿ ಅಲ್ಲ ತುಲ ಪಿಲಿಯೇ नेगे ये सवार देना दे रहा तू लगे अल्लाह अल्लाह तूला पीलिए नो ओ पीलिए ओ उंडते अंदा అదే పన ఇదే ఇంకల్న తరవాడి ఇల్లు ఎత్తండు సిస్ తరవాడు మణి మా తరవాడి ఇల్లు దైవదేవేర్న కోಣೆ ಕೈ ಮುಗಿದ ದೊಡ್ಡ ನಟ್ಟಿಗೆ ಕೈ ಮುಗಿದಾಗೆ ದೊಡ್ಡ ನಟ್ಟಿಗೆ ಸ್ವಾಮಿ ಅಂತ ಅವಳು ಎದ್ದಿರ್ತಲ್ಲ ತೊಲೆ ಪಚ್ಚೆ ಪಚಿರದ ಒಂಜಿ ಜಾಗೆಡ್
ಇತನಡು ಟುಪ್ಪನ ಒಂಚಿ ನಮ್ಮ ತರವಾಡ ಇಲ್ಲಿ ಬೇರೆ ಆവുന്നുണ്ട് റെഡി ആവുന്നുണ്ട് റെഡി ಅಡಿಗೆದ ಕೆಲಸ ಮಾತಾವುದುಂಡು ನಮ್ಮ ಅಪ್ಪ ಇಂದಿಯರು ತೋರಣ ಕಟ್ಟುನರು ತೋರಣ ಕಟ್ಟವನ ಕೊಂಜವ ತೋರಣ ಕಟ್ಟುನಿ ಕ್ರಿಕೆಟ್ ಮ್ಯಾಚ್ ಆನು ಮೂರನೇ ಒಂಜಿ ದಿನತ್ತ ಅದಾ ದಾದಾಲ್ಪನ ಅನ್ನರೆ ಬೊಂಡಗೆತ್ತು నేను ತೂಪನ ಬೊಂಡಗೆತ್ತು నేను ತೂಪನ ಅಂದ ಭಾರಿ ಬೇಲೆ ಬರ ಆವೊಂದುಂಡು ಮುಲ್ಲ ಮಂದಿ ಸಬ್ಸ್ಕ್ರೈಬರ್ ಉಳ್ಳೇರು ಸಬ್ಸ್ಕ್ರೈಬರ್ ದೇ ಸಬ್ಸ್ಕ್ರೈಬರ್ ವೀಡಿಯೋ ತೊಗೊಂದುಲ್ಲರೆ ತೊಗೊಂದುಲ್ಲ ನಿತ್ತೆ ಇಕ್ಕೆದ ಚಾವರ್ನಾಗ ತೊಗೊಂಡಿತ್ತೀನಿ ನಾನಂదని ಮೇಯ್ನ್ ಸಬ್ಸ್ಕ್ರೈಬರ್ ನಮ್ಮದು ಜೋಕುಲು ಮುಲ್ಪ ಪೂರ ರೆಡಿ ಆವೊಂದುಂಡು ಪೂರ ಬೇಲೆ ಬೇಲೆ ಮಧ್ಯಾಹ್ನ ಒನಸ್ಸಿಗೆ ಮಾತ್ರ ರೆಡಿ ಆವೊಂದುಂಡು ಚೈತು ಡಾರ್ಲಿಂಗ್ ಮುಲ್ಪ ಬಂದೇರು ಒಂಜಿ ಈ ಕಡೆ ಕೆತ್ತೋನುಲ್ಲೇರು ಹನ್ವಿ ಹಾಯ್ ಹಾಯ್ ಲಾ ಹನ್ವಿ ಹಾಯ್ ಓಲೇರಿ ಪಪ್ಪ ಪಪ್ಪ ಓಲೇರಿ ಇರ್ನಾ ಯತೀಶ್ವರ್ ಓಲೇರಿ ಯತೀಶ್ವರ್ ಯತೀಶ್ವರ್ ನೇ ಯತೀಶ್ವರ್ ಓಲೇರಿ ಲಾನಿ ಓ ಲಾನಿ ಓಲೇರಿ ಅಮ್ಮ ಇಜ್ಜಿರ್ ಅಮ್ಮ പോയർ ടാറ്റ പോയർ അമ്മ ടാറ്റ പോയർ ബോഡ അമ്മ ഇരക്ക് ബോഡ അമ്മ ബോഡ
ಸ್ವಸ್ತಿಗೆ ಮತ್ತೇನ ಆರನ ಮನಸ್ಸಿನ ಸಂತೃಪ್ತಿ ಮಲಗುತ್ತದೆ. ಅಂತೆಯೇ ಐಶ್ವರ್ಯದ ಸಂಕೇತವಾಯಿನಂತಿದೆ ಕುರಾನ್. ಆ ಕುರಾನಿಗೆ ಬೇರು ಮೈತದು ಪವಿತ್ರವಾಯಿನ ಅಲ್ಲಿ ಬೇರಿನಿಂದ ದೀಪವಿತ್ತು ಅಂತ ದೇವಾದಿ ದೇವತೆಗಳ ಬೆಟ್ಟದ ಸರ್ವವಾಗಿಲ್ಲ ಒಳ್ಳೆಯರಿಗೆ ಅಂಥದ್ದು ಬೇರೆಂದು ಬಂದಿನವು. ಈ ಐಶ್ವರ್ಯಕ್ಕೆ ಐಶ್ವರ್ಯ ಬಂಡ ಕೂಡ ಆ ಐಶ್ವರ್ಯ ಮುಖಂಡಲ್ಲ ನಮ್ಗೆ ಶ್ರೇಯಸ್ಸು ಅಭಿವೃದ್ಧಿ ಆಪಣನ್ನು ಬಂದಿನವು ಹಿರಿಯ ಕಾಲ ನಮ್ಮಲ್ಲಿಗೆ ಲೋಕ ಪ್ರಸಿದ್ಧಿ ಅಂಚಿನ ಈ ಪುಣ್ಯ ದಿನ ತಾನೇ ನಾವು ತೊಡಗಿಕೊಳ್ಳುತ್ತಿದ್ದೆ ಐಕ್ಯ ಬೋಡಿತನ ಸಲಕರಣೆಯನ್ನು ಮಾತ್ರ ಮಲ್ಕೊಂಡಿದ್ದೆ. ಅಂಚೆನೆ ಬೇರೆ ಮಾತೆಲ್ಲ ನಮ್ಮ ಬೇರೆ ಮಾಡ್ತದೆ. ಆ ಕುರಳಿಗೆ ಪೂಜೆ ಮಾಡ್ತದೆ. ನಮ್ಮ ಅರಮನೆದೊಳಗೆ ಹೊರದು ಬರ್ತದೆ. ಸಂಕ್ರಮಣ ಕಾರ್ಯಕ್ರಮದಲ್ಲಿ ಮಲ್ಕೊಳ್ಳೋ ಅಂಚೆನ ನಮ್ಮ ನಿತ್ಯ ಕರ್ಮ ಭಕ್ತರು ಮಾತೆಲ್ಲ ಅಗಲಗಲ ಇತಾನು ಶಕ್ತಿದ ಹೂವು ಕೊಲ್ಪೊಲನ್ನು ಮಾತ ಎತ್ತದು ಅಂಚೆನೆ ಎಣ್ಣೆ ಉದ್ಬತ್ತಿ ಅಗಲಗಲ ಮನಸ್ಸದ ಇಷ್ಟಾರ್ಥವನ್ನು ಪೂರ ಈಡೇರಿದ್ದಾರೆ ಬೇಡ ನಿಗಲ್ದ ಹೇಳಿಕೆ ಪ್ರಕಾರ ಅಕಲ ಇಷ್ಟಾರ್ಥವನ್ನು ಈಡೇರಿ ತಂದ ಅಕಲ್ ನೆನೆತರಂಜನ
ಆಕಾಂಕ್ಷೆಗಳು ಕೂಡ ಐನು ಶ್ರೀದೇವಿಗಳು ಕುರುಳು ಬೋಡಿಗೆ ಅಟ್ಲಿಗೆ ಎತ್ತಾರದ್ದು ಕೊರೋಣ ಮಾಡ್ತಾರೆ. ಏರಗಿ ಈರು ಜವಾನಿ ఈరే ఓలు పరబేదందుకే ఓలు కుజాలు కప్పెండు కొంచూరుల నెరి బుర్దుచి ಸೀರೆಡತ್ತದು ಮೋನೆಡಿ ನಿಮ್ಮ ಸೌಂದರ್ಯದ ಗುಟ್ಟೇನು ಬಲ್ನೆ ఒక నెర్రి బుర్నాడు అది ತಿಂಡಿ ರೆಡಿ ಆತಂడి ನಮ್ಮ ಇನ್ನಿತ್ತ ಸಂಕ್ರಾಂತಿ ಅನಿಲ್ ಇವರ ಕುಟುಂಬಸ್ಥರು ಮಧ್ಯಾಹ್ನ ವನಸ ಬೋರ್ಚಂಡದಾರ ಪುಂಡಿ ಅಂತ ಆತನ ಅದು ಒಂಜಿ ಪುಂಡಿ ತಿನ್ಲೆ ಒಂಜಿ ಪುಂಡಿ ಕಟ್ಟದು ಇಲ್ಲಡೆ ಕೊನಲ್ಲೆ ಇಲ್ಲಡೆ ಕಂಡು ಅದಲ್ಲ ಬಾಲೆ ಹೊತ್ತೆ ತಾನೆ ದಾದೆ ಮಾಮು ಮಾಮ ಪುಂಡಿ ತಿನ್ನುತ್ತಿರುವ ನಮ್ಮ ಫ್ಯಾಮಿಲಿ ತಿಂದಾನ ಪುಂಡಿ ತಿಂಡಿ ಪುಂಡಿ ಪುಂಡಿ ವಿತರಣೆ ಮಾಡುತ್ತಿರುವ ಮಹಿಳೆಯರು ಬುಧವಾರದ ವನಸ ಒಂದುಂಡು ಮಾ ತರವಾಡಿಲ್ಲಡು ಬುಧವಾರ ವನಸ್ ಓಕೆ ಗಾಯ್ಸ್ ನಮ್ಮ ಸಂಕ್ರಾಂತಿ ಪ್ಲಸ್ ಬುಧವಾರ ವನಸ್ ಮಾತ ಆದು ಎಲ್ಲಡೆ ಪಿದಾಡಿಯ ಇತ್ತ ಪೋಂದಲ್ಲ ನನ್ನ ಪಿದಾಡ್ನು ಎಂಚ ಅಂಚಾಯ್ತು ವನಸ ಪೂಜೆ ತೂತಾನೆ ಬುಧವಾರ ಇಲ್ಲದಿಂಜಾವನ ಮಾತ ಎಲ್ಲ ಫಸ್ಟ್ ಟೈಮ್ ಪಂಡ ಲಾಸ್ಟ್ ಟೈಮ್ ಅದು ಬರ್ರೆ ಆಯ್ಚಿ ಈ ಸರ್ತಿ ಯಾನು ಬರೋಡುಂದೆ ಇತ್ತು ಹೆಂಗೆ ತೂವೊಡುಂದು ಎಂಚ ಇಲ್ಲದಿಂಜಾವನ ಅಂಚಿನ ಎಂಚ ಕ್ರಮ ಬಾರಿ ಶೋಕಿತ್ತನು ಸೊ ನನ್ನ ಇಲ್ಲಡೆ ಬಿದ್ದಾಡ್ನು ಪೊಯ್ ಫೈನಲಿ ಎಂಕಲು ಚಿಕ್ಪಾರಡ್ದು ಇಲ್ಲಡೆಗೆ ಬತ್ತ ಸೊ ಮುಂಜಿ ಎಲ್ಲ ಲಾಗ್ ಸುಮಾರು ದಿನ ಲಾಗ್ ಇಚ್ಚಂದೆ ಕುಡಂಜಿ ವಿಷಯ ಪನೊಂದುಲ್ಲೆ ಎಲ್ಲ 18ನೇ ತಾರೀಕು ಭಕ್ತಿಗೀತೆ ಸಾಂಗ್ ಒಂಜಿ ರಿಲೀಸ್ ಆವೊಂದುಂಡು ಭಾಗ್ಯದಪ್ಪೆ ಭಗವತಿ ಪಂಡದು ಮನೀಶ್ ಕುತ್ತಾರ್ ಒಫಿಷಿಯಲ್ ಪೇಜ್ ಯೂಟ್ಯೂಬ್ ಪೇಜ್ ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಾಡ್ಬಲೆ ಡಿಫ್ರೆಂಟ್ ಆದುಂಡು ತೋದು ಸಪೋರ್ಟ್ ಮಾಡ್ಬಲೆ ಮಾತೆಲ್ಲ ಇವಾಗ ಈ ಲಾಗ್ ನಾನು ಇಡಿಗೆ ಏನು ಬಂತು ನೆಕ್ಸ್ಟ್ ಲಾಗ್ ಈಗ ಅದರಂಟ ಟೇಕ್ ಕೇರ್ ಬೈ ಸಿ